Welcome back to Disha's vlog. ಎಂಚೊಲ್ಲರ್ ಮಾತೇರ್ಲ ದಾದೆ ಗೊತ್ತುಂಡೆ ನಮ ಇನಿ ತಿಬಾರ್ದ ಜಾತ್ರೆಗ್ ಪಿದಾಡ್ನಿ ಶರು ಫಸ್ಟ್ ಟೈಮ್ ತಿಬಾರ್ದ ಜಾತ್ರೆಗ್ ಬರೊಂದುಲ್ಲೇರು ಅಂಚಾದ್ ಸೋ ಶರುನ್ಲೆ ತೊಂದು ಯಾನ್ ಸೆಕೆಂಡ್ ಟೈಮ್ ಏ ಇರಡೆ ಕೇಂಡೇರು ಇತ್ತೆ ಈರ್ ಫಸ್ಟ್ ಟೈಮ್ ಬತ್ತಾ. ಸೊ ಶರು ಫಸ್ಟ್ ಟೈಮ್ ಜಾತ್ರೆ ಬರೊಂದುಲ್ಲೇರು. ಶರುನ್ಲೆ ತಂದಿತ್ತೆ ತಿಬಾರ್ದ ಜಾತ್ರೆಗ್ ಪಿದಾಡ್ನಿ ಬರ್ಪು ಜಿಂದೆ ಪರೊಂದಿತ್ತೆ ರಾಸಾಮಿ ಗೊತ್ತುಂಡೆ ಬೊಕ್ಕ ಕೋಡೆ ಲಾಸ್ಟಿಗ್ಲ ಜಾತ್ರೆ ಸುಪ್ಪ ಬಾಪುಲ್ಪ ಅಂಚ ಇಂಚ ಇಂಚ ಪಂದಾರೆ ಪಂಡ ಒಲ್ಪ ದೂರನ ಮಸ್ತ್ ಅಂಚ ಲೇಟ್ ಆಪುಂಡು ಪಂದಾರೆ ಮಂಡೆಡಿತನ ಅದೇಪಾ ಅದೇ. ಲಾಂಗ್ ವೈರ್. ಹಾ. ಐಕೋಸ್ಕರ ಹ್ಮ್ ಈ ವಾರ್ಡ್ ಅಂಚ. ಅಂದು ಅಂದು ಅಂಚ ಕೋಡೆ ಡಿಸೈಡ್ ಆಯಿನಿ ಇಂಕ್ಲೆಗ್ ಪೋಕ ಪಂದು ಟೆಂಪಲ್ಗ್. ಇತ್ತೆ ಆಲ್ರೆಡಿ 5:20 ಕರಿಂಡ್ ಗೈಸ್, 5:30 ಮುಟ ಆಂಡ್. ನನ ಇತ್ತೆ ಮಮ್ಮಿ ನಾನು ಕಾಂಡೆ ಪಾಪ ಇಡೀ ಕಾಂಡೆ ಬರ್ಪಾರ ಅಂತ ಕೇಂಡೆ. ಕೋಡೆ ಇಂಕ್ಲೆಗ್ ಅಂಚಿ ಇಂಚಿತ್ತೆ ಇಂಕ್ಲು ಪೋಪುನ ಬೊಡ್ಚ ಬಂದತೆ. ಅಂಚ ಅದು ಮಮ್ಮಿ ಬಂದಿತ್ತೆ ಕರೆಕ್ಟ್ ಅದು ಇನಿ ಕಾಂಡೆ ಬಂದ್ ಬಂದ್ ಅಂಚ ಇನಿ ಕಾಂಡೆ ಪಂಡೆ ಇಂಕ್ಲು ಪೋಂದುಲ್. ಆ ಕೋಡೆ ನಮ್ಮ ಸೇಮ್ ಟೈಮ್ಗ್ ಫಾರಂ ಮಾಲ್ಗ್ ಪೋದಿತ್ತ. ವಿನ್ನರ್ ವಿನ್ನರ್ ಏ ಅಚ್ಚ ಅಂಚ ಐತೆ. ಮಮ್ಮಿ ಪಾಪಾರು ಬೇಲೆ ಬಿಡ್ದು ಇಲ್ಲ ಪೋದು ಫ್ರೆಶ್ ಅಪ್ ಆದ್ ಮಮ್ಮಿ ಓಮಂಜೂರ್ ತಲ್ಪ ಬರ್ಪೇರು. ಮಮ್ಮಿ ಪಿಕಪ್ ಮಲ್ಪಡು ఒక ಭುವಿಗ್ ಭುವಿನಕುಲ್ಲ ಬರ್ಪೆ ಬನ್ನಿರು. ಭುವಿಗ್ ಲಕ್ಕಗ್ಲ ಬಂತೆ ಬರ್ರೆ ಜೀಜು ಇಜ್ಜೆರು ಜೀಜುಗು ಬೇಲೊಂಡಿಗೆ. ಸೊ ಅಂಚದು ದುಂಬೆ ಪಂಚನವಲ ಪ್ಲಾನ್ ಮಂದುವೆರ ದಾದನ ಗೊತ್ತುಜ್ಜಿ ಯಾನ್. ಅದು ಇತ್ತೆ ಅಕ್ಕನಕುಲ್ಲ ಅಕ್ಕಲ ಬರ್ಪೆ ಅಂತ ಪಂಡೇರು. ಅಕ್ಲೆಲ್ಲ ಅಲ್ಪ ಗುರುಪುರ ಪಿಕ್ ಮಂತದ ಅಕ್ಲೆ 6:30ಗೆ ಯಾನ್ ಮಾತೆರೆಗ್ ಅಲ್ಪ ಬರ್ಪೆ ಪಂತೆ. ಬಟ್ ಇತ್ತೆ ಎಂಕುಲು ಮುಲ್ತು ಪಿದಂಗನೆ 5:30 ಕರಿಂಡು. ಇತ್ತೆ ಅಲ್ಪ ತೊಕೊಡ್ದು ಅಲ್ಪ ಬೇಲೆಲ ಒಂದುಂಡು. 6:30ಗೆ ಹೋದ್ ರೀಚ್ ಅಪ್ಪನ ಇಜ್ಜ ಅಂದ್ ಗೊತ್ತುಜ್ಜಿ. ಮುರಾಣಿಯವರ ಪೋನಂಗೆ ಎಂಕ್ಲೆ ಟ್ರಾಫಿಕ್ ತಿಕ್ಕದುಂಡು ಒದ್ದೋಗತೆ. Road repair. Road the ಅಲ್ಪ ನೇತ್ರಾವತಿ ಬ್ರಿಡ್ಜ್ ಅಲ್ಪ ರೋಡ್ the ಬೇಲೆ ಒಂದು. 40 ಮಿನಿಟ್ಸ್ ಅಲ್ಪ ಇತ್ತ. 40 40 ಮಿನಿಟ್ಸ್ ಅಂದು. 40 ಮಿನಿಟ್ಸ್. 40 ಮಿನಿಟ್ಸ್ ಇತ್ತು ಅಲ್ಪನೆ. ಕಲ್ಲಾಪುರ್ದು ಖಾಲಿ. ಕಲ್ಲಾಪುರದ ಕಲ್ಲಾಪುರದ ಪಿರವು ನಮ್ಮ ನಾಗನ ಕಟ್ಟೆ ಉಂಡು ಅಲ್ಪ. ನಮ್ಮ ಸಂಕದ ಮುಟ. ಹಾ. ಆತೇಕೆ ನಾವು 40 ಮಿನಿಟ್ಸ್ ಹೋದ ಖಾಲಿ ಫಸ್ಟ್ ಗೇಡ್ ಎದುರು ಹೋಗ್ನೆ. ಅವು ಏಪ ಮುರಾಣಿ ಐದು ಪಕ್ಕ ಓಡೆ ಬಯ್ಯ ಪೋನಾಗ. ಕೋಡೆ ಬಣ್ಣಾಗಿತ್ತು. ಕೋಡೆ ಬನ್ನಾಗ ಕೋಡೆ ಬಯ್ಯ ಫೋನಾಗ ಇಜ್ಜಾಂಡ್. ಸೊ ಅಂಚಾದು ಇನಿ ತಿಕ್ಕುಂಡ ಇಜ್ಜಂದ್ಲ ಗೊತ್ತುಜಿ. ಟ್ರಾಫಿಕ್ ಅಲ್ಪ ಉಂಡ ಇಜ್ಜಂದ್. ಅಂಚ ತಿಬರ್ದ ಜಾತ್ರೆ ಒಂಜಿ ಗಮ್ಮತ್ ಮಲ್ಪೊಡು. ತಿಬರ್ ಸೂಪರ್ ಬವೆ. ಲಾಸ್ಟ್ ಇಯರ್ ಪೋದಿತ್ತತೆ. ಎಂಚಿ ಸಂತೆ ಪನ್ಪರು. ಓ ಮಸ್ತ್ ಸಂತೆ ಉಪ್ಪುಂಡು. ಸಂತೆ ತಿರ್ಗೇರ್ಗೋಸ್ಕರ ಮೇರೆ ನಾನು ಇನಿ ಫೋರ್ಸ್ಫುಲ್ ಇಲ್ಲ ಒಬ್ಬ. ಜಾತ್ರೆಗೆ ಅದೇ. ಪಂಡ ತೀಯೆ ಪಂಡದ. ಹಾ, ಯಾನ್ ಸಂತೆಗೆ ಒಯ್ದಿನಿ. ಸಂತೆ ತಿರ್ಗೆ ಮೇರೆ ಫೋರ್ಸ್ಫುಲ್ ಇತ್ತೆ ಒಪ್ಪುನಿ ಯಾನ್. ಇರ್ ತೂಲೆ ಇರ್ ಪನ್ಪರ್ ಜಾತ್ರೆ ತೂದು ಎಂಚಿನ ದೀಕ್ಷಾ ಅಂದು. ತೂಲೆ ಫಸ್ಟ್ ಊರಿಗೆ ಬತ್ತಿ ಬಕ್ಕಿರೆ ಫಸ್ಟ್ ಜಾತ್ರೆ ಅತ್ತ ತಿಕ್ಕುನು ಎಸ್ ಪಾಲನೆ. ಗೈಸ್, ಪಂಡಿಜೇನೆ ಸ್ಟಾರ್ಟ್ ಆಡ್. ಈ ಮಾಡುದು ಬಂದ ಗಾಡಿ ಪೂರ. ಇಂದೇ ಗಾಡಿ ಪೂರ ಇನ್ನು ಇಂಚಿಡ್ದು ಪೋಯರೆ. ಇಜಿ ಕೆಲವು ಗಾಡಿ ಅಂಚಿಡ್ದು ಪೋನುಂಡುಪಾ ಮಲ್ಲೇಜಿ ನಮ್ಮ ಇಂಚೆ ಪೋಯ್. ಓ ಇಟ್ಟೆಡ್ದು ಫಾಸ್ಟ್ ಪೋಪುನ ಇಟ್ಟೆಡ್ದು ಪೋಯ್. ಆ ಎಡ್ಡೆ ಎಡ್ಡೆ ಎಂದು ಅತೆ. ಮುರಣಿ ಈ ಸೈಡ್ ಉಂಡತೆ. ಮುರಣಿ ಈ ಸೈಡ್ ಫುಲ್ಲು. ಇನಿ ಪುಣ್ಯೋಗಿ ಇಂಚ ಮಲ್ದೆ ರಡ್ಡ್ ಸೈಡ್ಲ ಬುಡೊಂದುಲ್ಲೇರುವಾ ಅದೇ. ಎಡ್ಡೆ ಅಂದ. ಎಡ್ಡೆ. ಡೇಂಜರ್ ಸ್ಪೀಡ್ ಬತ್ತಂಗ ಐಕ್ ಟಚ್ ಅನ್ನ ರಟ್ಟು ಅದು. ಬೊಕ್ಕ ಒಬ್ಬನ ಎದುರು ಕಾರ್ನ ಪಡ್ದು ರೆಡ್ ಕಲರ್. ಅಂದಂದಂದು. ಸೈಡ್ ಬೋಟ್. ಓ. ಬಸ್ ಬರಾಬು ಜನ್. ಆ ಸೈಡ್ಲ ಗಾಡಿ ಪೋನುಂಡು ಅಲ್ಪನೆ ಉಲ್ಪನ. ಪುಣ್ಯ ನಮ್ಮ ಈ ಸೈಡ್ ಬರಂದಿ ಪೋದಿನಪ್ಪ. ಅಲ್ಪಾರ. ಇಂದೆ ಈ ಸೈಡ್ ಆ ಸೈಡ್ ಉಂಡತೆ ಗೈಸ್. ಮುಲ್ಪ ಉಂಡತೆ ಫುಲ್ ಇತ್ತೆ ಬ್ಲಾಕ್ ಆತುಂಡು ತುಲೆಗೆ. ಈ ಸೈಡ್ ಶೋಕ್ ಪೋದುಂಡು ಗಾಡಿ ಊತುದಿನಿ ಫುಲ್. ಯಾನ್ ಮೇರಡ ಪನ್ನಿ ಎಂಕ್ thank you ಬಲ್ಲೆ. ಏನ್ ಗೊತ್ತುಂಟು ಯಾನೆ ಬಂದಿ ಫುಲ್ ಹೋಗುನು. ಅಯ್ಯೋ ತಿರ್ಗಾಯರು. ಆ ಚಾಲು ಗೈಸ್, ಮಲ್ಲ ಚಾಲ್ ತಿರ್ಗಾಯರು ಅದೇ. ಏ ತಿರ್ಗಾಯರು ಯಾನ್ ಪನ್ನಿ ಆಮೇಟೆ ಪೋಯ್ ಒಬ್ಬನ ಬೊಡ್ಚಿ ಇಂಚಿಡ್ಕೊಲ್ಲ ಒಂಜಿ ಮಂಡೆ ಖರ್ಚಿ ಬಂತೀನಿ ಯಾನ್. ಮಂಡೆ ಕಟ್ಟಿ ಪೋಯ್ ಮಂಡೆ ಖರ್ಚು ಮಮ್ಮನ ಪೋಪು ನೀರು ಕಾಯ್ ಮಂಡೆ ಖರ್ಚು ಈ ಪಂಡ ಬಂದೆ ಇಂಚಿ ಪೋತುನ. ಇಂಚಿಡ್ದ ಪೋಯ್ ನಿಟತೆ ಇರಿತ ಪಾಸ್. ಅಂಚಿ ಪೋತುನ ಒಂದು ಪೋತುನ ಮಂಡೆ ಖರ್ಚು. ಇರಕ್ ಮಂಡೆ ಖರ್ಚು ಇಜ್ಜಿಯಪ್ಪ. ಮತ್ತೆ ಊರುಡ್ದು ಪೋದ್ ನಮ್ಮ ಮುಟ್ಟುವ ನಾನು ರೀಚ್ ಅಪ್ಪ ನಾನು. ಅಲ್ಲೇ ರೀಚ್ ಕುಲ್ಲು ಅಲ್ಪ. ಉಂಟುನಾ? ಗಾಡಿ ಪಾರ್ಕಿಂಗ್ ಸೈಡ್ ಉಂತ ಕುಲ್ಲುನ ಗಾಡಿ ಕುಲ್ಲುನ. Done done done. ಸಿಕ್ಸ್ ಆಫ್ ನೋಡಿ ಪೋನಾಗ. 6 ಕರಿಯುಣ. 6 10 10 20 ಮಿನಿಟ್ಸ್ ಅಂತ ಆಯ್ತಾ? Done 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 done. Done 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 done. ನಮ್ಮ ವಮಂಜೂರು ಬತ್ತ ರೀಚ್ ಆಯ. ವಮಂಜೂರುಡು ರೋಡ ಒಂದುಂಡುಂದೆ ಯಪ್ಪ. ಏಪಡ ಅದೇ ಮುಲ್ಪಡ ರೋಡ್ ಒಂದು ಫಿನಿಶ್ ಮಂಚಿರ. ಇಜ್ಜಾತುಜಿ ಏಪಾರ್ ದಿಂಚ ಒಂದುಂಡತೆ. ಯಾನ್ ಬರ್ಪುನ ದುಂಬು. ಐಡ್ ತುಂಬೆ ಒಂದುಂಡು. ಒಮಂಜುಡ್ದ ರೋಡ ಒಂದುಂಡಿತ್ತೆ. ಮಮ್ಮಿ ಅಲ್ಪ ಒಮಂಜುಡು ಉಂತ್ವೆ ಬಂಡೇರು ಮಾತ್ರ ಶೋಕಾಪುಂಡಿ ಎಂದೆ ಅತ್ತೆಪ್ಪ. ಮಲ್ಲ ರೋಡ ಅಣ್ಣು ಅದೇ. ಆ ಮೆಟ್ಲ ರೋಡ್, ಈ ಮೆಟ್ಲ ರೋಡ್, ನಮಕ್ ಪೆಟ್ರೋಲ್ ಪಂಪ್ ಇಂಚಾವೆ. ಅಕ್ಕ ಕಿನ್ನಿ ಬರ್ಪುಜೇರು. ಕಿನ್ನಿಗೆ ಒಂಚೂರು ಹುಷಾರಿಜ್ಜ ಅಂಚ ಅಕ್ಕಲ ಕಿನ್ನಿಲ ಬರ್ಪುಜೇರು. ಮೂಲು ಮಮ್ಮಿ ಉಲ್ಲೇರು, ಭುವಿ ಇಲ್ಲೇ ತೋನ್ ಮೂಲು ಭುವಿ. ಗೈಸ್, ನಮ್ಮ ತಿಬರ್ಗ್ ಬತ್ತದು ರೀಚ್ ಆಯ. ನನ್ನ ಟೆಂಪಲ್ ದೊಲೆ ಪೋಡು. ಮುಲ್ಪ ಗಾಡಿ ಪಾರ್ಕ್ ಮಂತದ್ ನಾನ ಟೆಂಪಲ್ ದೊಲೆ ಪೋಡು. ಎಂಚತನ್ಪ road? Road turn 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 road ಅವೇ ಬೊಕ. ಅಲ್ಪ ಮಿತ್ತು ಕತ್ತಲೆ. ಮುಲ್ಪ ಮುಲ್ಪ ಪೂರ ಲೈಟ್ ಪಾಡ್ದೇರು. ಅಲ್ಪ ಮಿತ್ತು ಮಸ್ತ್ ಕತ್ತಲೆ. ಟರ್ನ್ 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 ರೋಡ್ ಯಬೋ. ಸೊ ನಮ್ಮ ಟೆಂಪಲ್ ಪೋದು ದೇವರಿಗೆ ಕೈ ಮುಗಿದು ಪೂರ ತಿಕ್ಕಗ. ಓಕೆ, ನಿಮ್ಮಲ್ ಭುವಿ. ಸ್ವಲ್ಪ ನೋಡಿ ಹೇಗೆ ಅಂತ ಸ್ವಲ್ಪ ಇಂಟ್ರೆಸ್ಟ್ ನೋಡ್ಬೇಕು. It's very interest ನೋಡಿ. ಜೋಕ್ರೆ ಜೋಕ್ರೆ ಜೋಕಾರಿಂಗೆ. ಅಮ್ಮಿ. ಬ್ರದರ್ ಒಂದು ನೀರು ಬರೋದು ಪತ್ತೆ ಪತ್ತೆ ನೀರು. ಪ್ರಕಾಶ್ ಅಣ್ಣ ಏತು? ಓಹೋ, ಯಾವ? ಉವಿ ಕಾಜು. ಗೈಸ್, ಸಂತೆಪುರ ತಿರ್ಗದಾಂಡು. ಶಿವರೂರ್ದ ಜಾತ್ರೆ ಸಂತೆಪುರ ತಿರ್ಗದಾಂಡು. ಇತ್ತೆ ಪಿದಾಡಿಯ ಇಲ್ಲಾಗ. ದಾದ ಗೊತ್ತುಂಡೆ, ಜಾಸ್ತಿ ತಿರ್ಗ್ಯಾರ ಮಮ್ಮಿ ಉಡುಪುಜೇರು. ಕತ್ತಲಂಡು ಪೋಯಿ ಕತ್ತಲಂಡು ಮಮ್ಮಿ. ಇಂದೆ ಅಂಚೆ ಅಂಚೆ ಮೋನೆ ಬಾರ್ದು ಕುಲ್ದಿನಿ ತೋಜ್ಜೇರ. ಅಂಚೆ ಅಂಚೆ ಮೋನೆ ಬಾರ್ದು ಕುಲ್ದಿರ ಅಕುಲ್. ಅಂಚ ಪಿದಾಡ್ ನಿಂಕುಲಿದ್ದ ಗಂಟೆ ಪತ್ತ ಒಂದು ಬತ್ತನು. 9:30 ಐನಾತ್ರೆ, 9:40 ಆಯ್ನಿ ಪಿದಾಡ್. ಪನೋಡು ಬೊಕ್ಕಾಕ್ಲು ಲೇಟ್ ಬಿದ್ದಾಡಿ ಕಟ್ಮನ್ ಪೂಜಿ ಅಕುಲು ಪಾಡು, ಅಕುಲು ಪಾಡು ಮೇರ್ ತುಲೆ ಬಾಲ ಗುಜ್ಜೆ ಒಂದು ಚಪ್ಪಲ್ ಕೊಡು. ಮೌಲನ್ ತುಲೆಗೆ ಪಿರೌಡು ಪಾಪ. ಆ ಈರ್ ಮರ್ಮಯಗೆ ಸಪೋರ್ಟ್ ಒಂದು ಗೊತ್ತು. ಖುಷಿ ಆಯ್ತುಲೆ ಮೇರೆಗೆ. ಲಾಸ್ಟ್ ಕೋಪ ಅಂದೆ, ಅದೇ ಲಾಸ್ಟ್ ಕೋಪ ಇದ್ನಲ್ಲ. ಅಂದು ಭುವಿಗೆ ಫುಲ್ ಖುಷಿ ಆತ ಭುವಿ. ಹ್ಞೂ, ಎಡ್ಡೆ ಅವಡು, ಎಡ್ಡೆ ಅವಡು, ಎಡ್ಡೆ ಅವಡು. ಪಿದಾಡ್ಗ ನಮ್ಮ ಪೋಯ್. ಓಕೆ ಗಾಯ್ಸ್, ನಮ್ಮ ಇಲ್ಲರ್ ತಿಕ್ವಾ. ಓಕೆ.